ಇದು ಎಂಕ್ಲೆ ಒಂಜೆ ಕಾಲು ಇಂಚೆ ಎಂಕ್ಲೆ ದೀಪ ಮುಚ್ಚಿಗೆ ಒಂದೊಂದು ಇಂಚ ಮರ ಸಾಧಾರಣ ಈತ್ ಬರ್ಪುಂಡು ನೀರು ಮುಲ್ಪಡ್ದು ಉಲಾಯಿ ಬರ್ಪುಂಡು. ನಿಗ್ಲಿತ ಕೈಟೇ ಕೆತ್ತದು. ಒಂದು ಕೈಟೆ ಮಲ್ದಿನಿ, ಕೈಟೆ ಮಲ್ದಿನಿ. ಎಂಚ ಒಂದೇ ಉಲಿಟ್ಟೆ? ಉಲಿಟ್ಟೆ. ಮಲ್ಲ ಡೋಲುಗ್ಲ ಕಿನ್ನೆ ಡೋಲುಗ್ಲ ದಾದ ವ್ಯತ್ಯಾಸ? ಈ ಮಲ್ಲದೋಲು ಪಂಡ ತೂವರ ಮಾತ್ರ ಇಲ್ಲ ಕಣ್ಣು. ಮಲ್ಲದೋಲು ಲಾಯಿ ಮಲ್ಲ ಮಲ್ಲ ಕಣದೇರು ಮಲ್ಲದೋಲು ತೂವರ ಪಂಡ ಅದತ್ತಲ ಅಂಚಿನ ಡೋಲು ಕೇನರ ಅಂಚಿನ ಡೋಲು ಲಾಯಿ. ಸಾಧಾರಣ ಏತ್ ವರ್ಷ ಅವು ರವಿ ಅಣ್ಣ? ಐಕ್ ಸಾಧಾರಣ ಒಂಜಿ 30 ವರ್ಷ ಜಾಸ್ತಿ ಅಂತ. ಈ ಬೂರ್ದ ಪೂರ ಪೇರೆಸ್ದ. ಒಂದು ಒಯ್ತ ಅವು ಒಂದು? ಒಂದು ಐತಾಳ್ದ ಒಂದು ಪೇರು ಕೈಟ್ ಅಲ್ಲ, ಒಂದು ಕೈಟ್ ಬೊಟ್ನ, ಒಂದು ಒಂದು ಕೋಲ್ಡ್ ಬೊಟ್ನ ಒಂದು. ಅವು ಒಂದು ಪಂಡ ಐಕ್ ತಕ್ಕ ನಿಕಲ್ ಸೆಟ್ ಮಲ್ಪುವರ್ ಅತೆ ಡೋಲು? ನಾನು ಎಂಕಲ್ನ ಸಂಘಟನೆ ದಾಖಲೆ ಬರ್ತದೆ, ಅಕ್ಕಲನೆ ಅಕ್ಕಲೆ ಮರ ಕಣತ್ತು ಕೊಡ್ತೀನಿ. ಸಂಘಟನೆದ? ಅಕ್ಕಲೆ ಮರ ಮರ ಕಣತ್ತು ಕೊಡ್ತೀನಿ. ಆ ಇನ್ ದೋಲು ಯಾನ ಉಂಟುದು ಎನ್ನ ಬಾರಿನ ಪತ್ತೊಂದು ಯಾನ ಮಲ್ತದೆ ಕೊಡ್ತೀನಿ. ನೆಕ್ ಇಂಚ ಇತ್ತ ಮಲ್ಲ ದೋಲು ಮಲ್ಪುನಾಗ ದುಂಬ ದಾಖಲೆ ದಂಡದ ದೋಲು ಮಣ ಅಂತೇಳಿ. ದಂಡ ದೋಲು ಪಂಡ ಇಂಚ ಬೊಟ್ಟುನ ಒರಿ ಬೊಟ್ಟುನ ಒರಿ ಪಿರಾಡ್ದ ಪುಗೆಲ್ ದಿದ್ದು ಬೊಟ್ಟುನು ಒರಿ ಎದುರುಡು ಇಂಚ ಪಾತ ನಿಂತೋನಾರ. ನಾನು ತೂತಿನ ದೋಲು ಯಾನ್ ಬೊಟ್ಟದ ನಾವು ಕಾರ್ಲದ ಮಾರಿ ಬಿಡ್ತದೆ. ಮಲ್ಲ ದೋಲು ಯಾನ್ ಬೊಟ್ಟದಿನ ಯಾನ್ ಪುಗೆಲ್ ದಿದ್ದು ಎಲ್ಲಿ ಎಲ್ಲಿ ನಿಂಚಲ್ಲ ದೋಲು ಬಂಡ ನನ್ನ ಪಪ್ಪಾಗಲ ಅಂಚನೆ ಡೋಲ್ ಬಂಡ ಪಪ್ಪಾಗಲ ಭಾರಿ ಇಷ್ಟ ಅಂಚ. ಇಂಕ್ಲ ಇಂಕ್ಲೆ ಇಂಕ್ಲೆ ಎನ್ನ ಎನ್ನ ಜೋಕ್ಲೆಲ್ಲ ಡೋಲ್ ಬಂಡ ಕೊಲ್ಲಿಗೆ ಇಂಕ್ಲೆ ಯಾನೆ ಮಲ್ದಿನ ಬೊಕ ಇನ್ನ ಆರೋದನ ಅಕ್ಲೆ ಮಲ್ದಿನ ಇಲ್ಲ ಗುರು ತೋರ ತೋರದ ಗುರುಲೆ ಬುರುನು ಪೇರಿಸಿದ್ದು ಇತ್ತ. ಹಾಂ, ಇಂಕ್ಲೆ ಬೋಡ್ತಿಲ್ಲ ಕುಂದೆನ್ನ ಜೋಕ್ಲೆ ಬೋಡೋದು ಇತ್ತ ಬರ ಮಲ್ದಿನಿ. ಈಗ ಇಂಕ್ಲೆ ಇಂಕ್ಲೆ ಗಂಡ ಈ ತೋರ ನೆಡ್ದ ತೋರ ಬೋಡ್ತೀನಿ. ಹಾಯ್, ಹಲೋ, ನಮಸ್ಕಾರ. Welcome to story one. So ಇನ್ನು ನಮ್ಮ ಸ್ಟೋರಿ ಒನ್ ನಮ್ಮ ತಂಡದೊಟ್ಟಿಗೂ ಒಂಜಿ ಸ್ಪೆಷಲ್ ಸ್ಟೋರಿಗೆ ಬೈದ. ಸೊ ಮೂಲು ಸ್ಟೋರಿ ದಾದ ಪಂಡ ನಮ್ಮನ ತುಳುನಾಡ್ ಒಂಜಿ ಒವ್ವೇ ದೇವೇರ್ನ ಕೆಲಸ ಅವಡ ಅತ್ತಂಡ ಒವ್ವೇ ತುಳುನಾಡು ದೈವಾರಾಧನೆ ಸಂಬಂಧಪಟ್ಟಿನವಡ ಪ್ರತಿಯೊಂಜಿ ನೇಮೋತ್ಸವ ಅತ್ತಂಡ ದೇವೇರ್ನ ಒವ್ವೇ ಕೆಲಸ ಇಪ್ಪಡು ಐಕ್ ನಮಕ್ ಪ್ರಮುಖವಾದ ನಮ್ಮ ನಮ್ಮನ ಆಚರಣೆ ಒಂಜಿ ಉಪಯೋಗ ಮಲ್ಪುಂಡು ಪಂಡ ಡೋಲು. ಕಾರ್ಕಳಡ್ ಒಂಜಿ ಕೋಡಿಡು ತಯಾರು ಮಲ್ಪುವೆರ್ ಕರೆಕಲ್ದಲ್ಪ. ಈ ಡೋಲ್ದ ಬಗ್ಗೆ ನಮಕ್ ಒಂಜಾತು ಮಾಹಿತಿ ಕೊರೆ ನಮನೊಟ್ಟುಗು ರವೇಣ್ಯ ಒಲ್ಲೆರ್. ಸೊ ಆರ್ನೊಟ್ಟು ಪಾತೆರ್ಗ, ಡೋಲ್ದ ಒಂಜಾತು ಮಾಹಿತಿ ನಮಕ್ ಕೊರ್ಪೆರ್. ಡೋಲ್ ಎಂಚ ರೆಡಿ ಮಲ್ಪುಂಡು ಬೊಕ ಡೋಲುಡು ಡೋಲ್ದ ಮಹತ್ವದಾದ ಐತ ಬಗ್ಗೆ ಒಂಜಾತು ವಿಚಾರ ನಮಕ್ ಪನ್ಪೆರ್. ಅವು ಅತ್ತಂದೆ ನಮ್ಮನ ಸ್ಟೋರಿ ಒಂದದ ಒಂಜಿ ನೆಟ್ ಐತ ಬಗ್ಗೆ ಒಂಜಿ ಡಾಕ್ಯುಮೆಂಟ್ರಿ ಮಲ್ದ. ಅವುಲ ಎಂಕ್ಲ ಎಂಕ್ಲ ಚಾನಲ್ ಪ್ಲೇ ಮಲ್ಪ, ನಿಕ್ಲು ತೂದು ಸಪೋರ್ಟ್ ಮಲ್ಪಲೆ, ಅಂಚನೆ ಅಕ್ಲೆಗ್ಲ ಸಪೋರ್ಟ್ ಮಲ್ಪಲೆ. ರವೇಣ್ಯ ಒಂಜಾತ್ ಡೋಲ್ ಎಂಚ ರೆಡಿ ಮಲ್ಪುಂಡು ಐತ ಬಗ್ಗೆ ಒಂಜಾತ್ ಮಾಹಿತಿ ಕೊರ್ಪೆರ್. ಬಲ್ಲೆರಡ ಪಾತೆರ್ಗ. ರವೇಣ್ಣ, ನಮಸ್ತೆ. ನಮಸ್ತೆ. ಎಂಚ ಉಲ್ಲಾರ್? ಹ್ಞೂ, ಇಂಕ್ಲೆ ಸೌಖ್ಯ. ನಮ್ಮ ತುಳುನಾಡು ಪ್ರಮುಖವಾದ ಡೋಲುಗೊಂಜಿ ಭಾರಿ ಮಲ್ಲ ಮಹತ್ವ ಉಂಡು. ಒಂಜಿ ಜಾತ ಐತ ಶಕ್ತಿಲ ಉಂಡು. ಇತ್ತೆ ನಮ್ಮ ಕೊರಗಜ್ಜನ ಕೋಲಡಾವಲಿ ಅತ್ತಂಡ ದೇವೇರ್ನ ಒಂಜಿ ಕೆಲಸ ಕಾರ್ಯಡಾವಲಿ ಅತ್ತಂಡ ದೈವ ದೇವೇರ್ನ ಒಂದಿಟ್ಟಾವಲಿ ಅತ್ತಂಡ ಪ್ರತಿ ಒಂಜಿ ನಮ್ಮನ ತುಳುನಾಡು ಒಂಜಿ ಜಾತ ಆಚರಣೆಗೆ ಡೋಲ್ ಒಂಜಿ ಬೋಡೆ. ಬೋಡೆ. ಓಕೆ, ಈ ಡೋಲುದ ಬಗ್ಗೆ ಇಂಕ್ಲೆಗ್ ಒಂಜಿ ಜಾತ್ ವಿಷಯ ಇರ್ಪ ನೋಡು. ಅಂಚಾದ್ ಆ ಡೋಲು ರೆಡಿ ಮಲ್ಪರೆ ಒಂಜಿ ಏತ್ ಸಮಯ ತಗೊಂಡು ಬೊಕ್ಕ ಐತ ಒಂಜಿ ಒಂಜಾತ್ ವಿಷಯನೇ ಇರ್ ಒಂಜಿ ಎಂಕ್ಲೆಗ್ ಪೂರ್ಣವಾದ ಒಂಜಿ ಪನ್ಪುನಂಡ. ಎಂಕಲ್ ಇತ್ತೆ ಎಲ್ಲ ಇಂಚ ಮರ ಇಂಚ ಉಪ್ಪುಂಡು. ಈ ಇಂಚ ಮರ ಇತ್ತಿಂದಂಡ ಆ ಮರನ್ ಎಂಕಲ್ ಉಲ್ಲಾಯಿ ಪಿದಾಯಿ ಕೇತದ ಎಂಕಲ್ ಒಂಜಿ ಕಾಲು ಇಂಚಿ ದೀಪ. ಗುಂಡು ಇಡೀ ಮರ ಇಪ್ಪುಂಡೆ? ಇಡೀ ಮರ. ಇಡೀ ಮರ. ಇಡೀ ಮರತ? ಇಡೀ ಮರತ್ತ ತುಂಡು. ಕೆಲವು ಇಂಚ ಗೋಲೆ ಉಪ್ಪುಂಡು. ಗೋಲೆ ಇತ್ತಿನಲ್ಲ ಮರ ಕನ ಎಂಕ್ಲೆ ಗೋಲೆ ಇತ್ತಿನ ಅಂತೆ ಇತ್ತ ಬೇಲೆ ಮಲ್ಪರ ಅಂತ ಸೊಲಭ. ಬೊಕ್ಕ ಇಜ್ಜಿಂದಂಡ ಈ ಫುಲ್ ಮರ ಇತ್ತಿಂದಂಡ ಅದು ಇತ್ತ ಬೇಲೆ ಮಲ್ಪರ ಅಂತ ದಿಂಜ ದಿನ ತಾಗುಂಡು. ಅಂಚ ಗೋಲೆ ಇತ್ತಿನ ಮರನೇ ನಾಡ್ದ ಎಂಕ್ಲೆ ಕನ್ನಪ್ಪುಂಡು. ಇತ್ತೆ ರವಣ್ಣ, ನಮ್ಮ ನೆಕ್ ಜಾಸ್ತಿ ಅದು ಹೂ ಮರಕ್ಲೇನು ಉಪಯೋಗ ಮಲ್ಪ ಹೆಚ್ಚಾದು ನಮ್ಮ ದುಂಬುಡ್ದಿಂಚ ಬತ್ತನಲ್ಲ ಇತ್ತ ಆ ಮರ ತಿಕ್ಕೊಂಡು ಹೆಜ್ಜೆ ಗೊತ್ತುಜಿ. ಬಟ್ ಕಾಲಕ್ರಮೇಣ ಇತ್ತ ನಿಕ್ಲು ಹೆಚ್ಚಾದ ಹೂ ಮರ ಯೂಸ್ ಮಲ್ತ. ಇತ್ತೆ ಹೆಚ್ಚಿನಾದ ಎಂಕಲ್ ಪೊಣ್ಣೆದ ಬೊಕ್ಕ ಒಂಜಿ ಪೆಲತ್ತ ಬೊಕ್ಕ ಹೆಚ್ಚಿನ ಅಕ್ಲು ಮಲ್ಪೇರು. ಮತ್ತು ಕೆಲವು ಬೇತೆ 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 ಮರತ ಮಲ್ಪೇರು. ಆಂಡ ಹೆಚ್ಚಿನಾದ ನೆಕ್ ಡೋಲುಗು ಪನ್ಪಿನ ಇಪ್ಪುನೆ ಪೊಣ್ಣೆದಲ್ಲ ಪೆಲತ್ತಲ್ಲ. ಹಾಂ, ಅವು ಅವು ಬುಂಡ ಬೇತೆ ಮರಕ್ಲೆಡ್ ಆತು ಡೋಲು ಮಾತೆತಲ ಡೋಲು ಆಪುಂಡು. ಆ ಮರ ಕೆತ್ತಾರೆ ಆಪುಂಡು, ಮಾತು ಡೋಲು ಆಪುಂಡು, ಪೂರ ಆಪುಂಡು. ಆಂಡ ಪೆಲತ್ತಲ ಪೊಣ್ಣೆದೆಲ್ಲ ಅಗ್ರ ಬತ್ತಿಲ್ಲಕ ಬೇತೆ ಓಲ ಡೋಲು ಅಗ್ರ ಬರ್ಪುಜಿ. ಕೆತ್ತೆ ನಾಡಿಗೆ ಆಯ್ಬೊಕ್ಕ ಅದು ಮುಚ್ಚಿಗೆ ಮಲ್ತಂಡ ಅವು ರಡ್ಡ್ ಏತ್ ಮಲ್ಲ ಮಲ್ತಂಡಲ್ಲ, ಏತ್ ಮಲ್ಲ ತೋರದ ಮರ ಅಂಡಲ್ಲ ಪೊಣ್ಣೆದಲ್ಲ ಪೆಲತ್ತಲ ಭಾರಿ ಆಗಿರ. ಅಂಚ ಮರ ಅಂಚ ಸಂಪಿಗೆ ಆಪುಂಡು ಪೂರ. ವಾ ಕಾಟ್ ಮರಕ್ಲೆ ಓಲ ಗೋಲೆತ್ತಿನ ಹೂ ಮರತ್ತಲ್ಲ ಆಪುಂಡು. ಅವು ದುನ್ನ ಜಾಸ್ತಿ ಉಂದು ರಡ್ಡ್ ಭಾರಿ ಒಂಜಿ ಅಗ್ರ. ಐಕ್ ಮುಚ್ಚಿಗೆ ಬೂರ್ನ ಐತಂದು ಸೌಂಡ್ಲ ಚೇಂಜ್ ಉಂಡು. ಇತ್ತೆ ಐತ ಮುಚ್ಚಿ ಮಲ್ಪುನಾಗ ಐತ ಮುಚ್ಚಿ ಮಲ್ಪುನಾಗ ಅಂಚನೆ ಎಂಕ್ಲು ಉಲಾಯಿ ಇಪ್ಪಿದ ಎಂಕ್ಲೆ ಒಂಜೆ ಕಾಲು ಇಂಚೆ ಎಂಕ್ಲು ದೀಪ ಮುಚ್ಚಿಗೆ ಒಂದೊಂದು ಇಂಚ ಮರ ಸಾಧಾರಣ ಈತ್ ಬರ್ಪುಂಡು. ನೀರು ಮುಲ್ಪಡ್ದು ಉಲಾಯಿ ಬರ್ಪುಂಡು. ಉಂದು ಪೂರ ಎಂಕ್ಲು ಇಂದು ತೆಪ್ಪಿದ ಇಲ್ಲ ಉಲಾಯಿಲ್ಲ ಇಂತ ಒಂದಂತ ಕೆತ್ತುವ ಕೆತ್ತದ ಈತ್ ಮಲ್ತ ದೀಪ ಎಂಕ್ಲು. ಈತ ದೀಪ ಈತ ದೀನ ಹಿಡ್ದು ಬೊಕ್ಕ ಅವಕ್ಕೆ ಆ ಬೇತನೆ ಒಂಜಿ ಮರತ ಬೂರ್ದ ಎಂಕ್ಲು ಹೆಚ್ಚಿನಾದ ಚೀರು ಬುಂಡುದ ಬಣ್ಣದ ಉಂಡು. ಆ ಅಟ್ಟೆನೆ ಎಂಕ್ಲು ಎಂಕ್ಲು ಮುಲ್ಪ ತಯಾರು ಮಲ್ಪ. ಕೆಲವು ಕೆಲವೊಂದು ತಯಾರು ಮಲ್ಪೆರು. ಅಕಡೆ ಅಕಡೆ ಒಂಜಿ ಪತ್ತಿಲ್ಲಕ್ಕ. ಅಕಲೆಗ್ ಅಟ್ಟೆಗ್ ಒವು ಸೊಲಭ ಉಂಡು ಅವಿನ ಮಲ್ತೊಂದಿರು. ಎಂಕಲೆ ಮೂಲು ಚೀರ್ಮುಲ್ಲದ ಒಂಜಿ ಅಟ್ಟೆನ್ ತಯಾರು ಮಲ್ತೊಂದು, ತಯಾರು ಮಲ್ತು ನೆಕ್ ಅಟ್ಟೆ ಫುಲ್ಲು ಇಂಚ ಕಾಟದ ಸುರುಟು ಇಂಚ ಕಾಟದ ಅವ್ನ ಟೈಟ್ ಮಲ್ತ್ ಕಾಟದ ಆಯಿ ಬೊಕ್ಕ. ಮಾತ್ರ ಒಂದು ನಿಗಲಿತ ಕೈಟೇ ಕೆತ್ತುದು ಮಲ್ಪೊಡು. ಕೈಟೇ ಮಲ್ದಿನಿ, ಕೈಟೇ ಮಲ್ದಿನಿ. ಎಂಚ ಒಂದೆ ಉಲಿಟ್ಟೆ? ಉಲಿಟ್ಟೆ. ಅದೇ. ಅವೇ ಅಂಚನೆ ಅವೇ ಉಲಿಟ್ಟು ಮಲ್ದಿನಿ. ಬೊಕ ಸಬ್ಬಲ್ ಉಂಡು, ರಡ್ಡ್ ಸಬ್ಬಲ್ ಕುಟ್ಟುದು ಅಥವಾ ಓಪನ್ ಮಲ್ತದ ಮಲ್ದಿನಿ. ಅಂದು ಇಡೀ ಮ ಒಂಜಿ ಈತ್ ಮಲ್ಲ ಗೋಲ ಇತ್ತೇನೆ, ಅದ್ರ ಬೊಕ್ಕ ಈತ ಎಂಕಲು ಕೈಟೆ ಮಲ್ಪ ಮಲ್ದಿನಿ, ಕೈಟೆ ಮಲ್ದಿನಿ ಇನ್ನೇನು. ಹೆಚ್ಚಾದ ದುಂಬುದಕ್ಲ ಡೋಲ್ ಇಂಚೆನೆ? ಇಂಚನೆ ಮಲ್ದಿನಿ ದುಂಬುದಕಲ್ಲ. ಎನ್ನ ತಮ್ಮಲೆಲ್ಲ ಇಂಚನೆ ಮಲ್ದಿನಿ. ತಮ್ಮಲನ ಒಂಜಿ ದೋಲು ಉಂಡು, ಆ ತಮ್ಮಲೆಲ್ಲ ಇಂಚನೆ ಮಲ್ದಿನಿ. ಆ ಮೂಲೆ ಉಂಡು ಅವೆ ದೋಲು, ಅವೆ ದೋಲು ಆ ತಮ್ಮಲೆ ಮಲ್ದಿನ. ಆರ್ಲ ಅಂಚನೆ ತೋಡುದು ಆರೆ ಕೈ ಹಿಡಿದು ಕೈಟ್ ಮಲ್ತದ ಆರೆ ಮಲ್ದಿನ ದೋಲು. ಉಂದು ಇತ್ತೆ ಎಂಕಲ್ ಮಲ್ದಿನ ದೋಲು ಅಲ್ಪ ಉಂಡು. ಎಂಕ್ಲು ಯಾನ್ ಮಲ್ದಿನ. ಅದೇ. ಹಾಂ, ಬೊಕ್ಕ ಉಂದು ಇತ್ತೆ ಈ ಸರಿ ಇಂಚ ಪಾಕ ಮರನಿ ಮಿಗ್ಗೆ ಕನತಿನ ಡೋಲ್ನು ಎಂಕ್ಲ ಮಲ್ತೊಂದಿಲ್ಲ. ಇತ್ತೆ ಅವು ತೂನಗ ಎಲ್ಲೆ ಡೋಲ್ ದ ಲೆಕ್ಕ ತೋಜುಂಡು, ಪಂಡ ಒಂಜಿ ಎಲ್ಲೆ ಸೈಜ್ ದ ಪಂಡ ಈನೆ ಮಲ್ಲ ಡೋಲ. ಉಂದು ಮಲ್ಲನೆ ಆಪುಂಡು ಉಂದು. ಎಂಕನ ಮೂಲು ಇತ್ತಿನ ಹಿಡ್ದು ಮಾತ್ರ ಮಲ್ಲ ಉಂದು. ಮಲ್ಲ ಡೋಲುಗ್ಲ ಕಿನ್ನೆ ಡೋಲುಗ್ಲ ದಾದ ವ್ಯತ್ಯಾಸ? ಮಲ್ಲ ದೋಲು ಪಂಡ ತೂವರ ಮಾತ್ರ ಇಲ್ಲ ಕಣ್ಣು. ಮಲ್ಲ ಡೋಲು ಲಾಯಿ ಮಲ್ಲ ಮಲ್ಲ ಕಣದೇರು. ಮಲ್ಲ ಡೋಲು ತೂವರ ಪಂಡ ಅದತ್ತಲ್ಲ ಅಂಚಿನ ಡೋಲು ಕೇನರ ಅಂಚಿನ ಡೋಲು ಲಾಯ್ಕ್. ಅದೇ. ಹ್ಞೂ, ಸೌಂಡ್ ಲಾಯ್ಕ್ ಬರ್ಪುಂಡು. ಇಂಚಿನ ದೋಲು ಮುಟ್ಟಾಗ ಮಾತ್ರ ಮುಟ್ಟಾಗ. ಸಾಧಾರಣ ಐಕ್ ಏತ್ ವರ್ಷ ಅವು ರವಿ ಅಣ್ಣ ಐಕ್? ಐಕ್ ಸಾಧಾರಣ ಒಂಜಿ 30 ವರ್ಷ ಜಾಸ್ತಿ ಅಂದು. ಅದೇ. ಹ್ಞೂ. ಈರ್ನ ಮಾಮು? ಮಾಮು ತೋಡ್ದಿನ 30 ವರ್ಷ ಜಾಸ್ತಿ. ಆರು ಉಪಯೋಗ ಮಲ್ತೊಂತೀರ? ಹಾಂ, ಆರ್ಲ ಯಾನ್ಲ ಒಟ್ಟು ಪೋದು ಐಕ್ ಆಯ್ತಾ. ಆಯ್ನ ಯಾನೆ ಪುಗ್ಗೆಲ್ ಪಡದು ಯಾನೆ ಕೊಡಿ ಕಡಾರ್ನ ಒಟ್ಟು ಪೋದು. ಅದೇ. ಕೆಲವು ಸೇವೆ ಮುಲ್ಪ ಮಲ್ದ. ಅದೇ. ಮುಲ್ಪ ಸಾಧಾರಣ ಕಾಂತಾರ ಇಂಚಿ ಸಾಧಾರಣ ಬಜಗೋಲಿ ಮುಟ್ಟ. ಅದೇ. ಹಾಂ, ಇಂಚಿ ನಿಟ್ಟೆ ಮುಟ್ಟ ಮಲ್ದ. ಎಂಕ್ಲ ಮತ ಯಾವುದು ಆ ಸಟ್ಟನ್ ಪತ್ನ ಪೋದು ಮಲ್ತ. ಆಗ ಉಂಜೆ ಇತ್ತೀನಿ ಐತ ಸಟ್ಟು ಪೂರ ಇತ್ತಂಡು ಅಂತ ಊರಿನ ಉಂಜೆನೆ ಪತ್ನ ಪೋದು ಐತೆ. ನಿಕ್ಲು ಒಂದು ಮರಲ ಕಾಯ ಕೊರ್ದಿದ್ದು? ಹಾಂ, ಮರಲ ಕ್ರಾಯ್ ಕೊರ್ದೆ. ಅದೇ. ಹಾಂ. ತಿಕ್ಕುಣು ದುಡ್ಡು ಕೊರ್ನ ಪಂಡ ದುಡ್ಡು ಕೊರ್ನ. ದುಡ್ಡು ಕೊರಂದ ಯಾರಲ್ಲ ಅತ್ತೆ ಗೋಲೆ ಐತೆ ಮರ ಅಕ್ಲೆ ಪಂಡ ಅಕ್ಲೆ ಕನಕ ಮಾತ್ರ. ಮರ ಐಕ್ಲು ಯೂಸ್ ಆಪನ? ಅಕ್ಲೆ ಕನಕಗೆ ಮಾತ್ರ ಬೀಜತೆ. ಇಂಕ್ಲೆಗೆಲ್ಲ ನೆಕ್ಕು ಬೀಜ ಆಪುಂಡು ಡೋಲು. ಕನಕ್ಗ್ ಆಪುನ ಒಂಜಿ ಮರ ನಿಕ್ಲೆ ಕೊರ್ದು. ಇಂಕ್ಲೆ ನಿಕ್ಲು ಅವೇನ ಉಪಯೋಗ ಉಪಯೋಗ. ಡೋಲ್ ಮಲ್ತ. ಡೋಲ್ ಮಲ್ಪ ಅಂತ ಇಂಕ್ಲೆಗ. ಇತ್ತೆ ನೆತ್ತ ಐತಿ ಓಲ್ ಪೂರ ಮಲ್ತ ಬೊಕ್ಕ ನೆಕ್ಸ್ಟ್ ಎಂಚ ಈ ಬೇತೆ ನೆಕ್ಸ್ಟ್ ಏನ ಮಲ್ತೊಂಪ? ನೆಕ್ಸ್ಟ್ ನೆಕ್ ನೆಕ್ಕಿನ ನಾವು ಒಂಜಿ ಅಟ್ಟೆ ಪಾ ಅಟ್ಟೆ ಕಟ್ಟೋಣ ಇಂಚ. ಅಟ್ಟೆ ಬಂಡೆ ಎಂಚವು? ಅವು ಒಂಜಿ ಮರತಾನಲ್ಲ, ಅವು ಬೂರ್ದ ಅಟ್ಟೆ ಮಲ್ತ್. ಈ ಬೂರ್ದ ಅಟ್ಟೆ ಮಲ್ತದೆ. ಹಾ ಹಾ ಇನ್ನೇನು ಈ ಬೂರ್ದ ಪೂರ ಪೇರೆಸದ. ಒಂದು ಒಯ್ತ ಅವು ಒಂದು? ಒಂದು ಐತಾಳ್ದ ಒಂದು ಪೇರು ನೆಕ್. ಹಾ ಹಾ ಈ ಬೂರುದು ಐತಾಳ್ದ ಒಂದು. ಎಂಕ್ ಹೊಸ ಸುರು ಮಲ್ಪುನ ಅಟ್ಟೆ ನೆಕ್. ಅತಿಜಿನ ನೆಕ್ ಇತ್ತು ಈ ಪರ ನೆಕ್ ಪರ. ನೆಕ್ ನೆಕ್ ಎಂಕ್ಲ ಅಟ್ಟೆ ಮಲ್ತಿನಿ ಚೀರು ಮುಳ್ಳುದಾನೆ. ಉಂದು ಮುಳ್ಳುದ ಗಿಡನೆ? ಮುಳ್ಳುದ ಗಿಡ. ಅವು ಮನ ಕಾಯ ಆಪುಂಡತೆ, ಕಿನ್ನ ಕಿನ್ನ ಕಾಯ ಆಪುಂಡು. ಹಾ ಹಾ ಅಂದ್. ಮುಳ್ಳುದ ಬಳ್ಳಿ ಪೋಪುಂಡತೆ, ಮಲ್ಲ ಬಳ್ಳಿ, ಮುಳ್ಳು ಮಸ್ತ್ ಉಂಡು. ಐತ ಉಂದತೆ? ಐತ ಬೂರುಂದು. ಐತ ಬೂರುದ ಯಾನೆ ಪೇ ಎನ್ನ ಕೈಟ್ ಯಾನ್ ಪೇರೆಸದು ಮಲ್ದಿನ. ಅದೇ. ಹಾಂ. 30 ವರ್ಷ ದುಂಬುದ ಡೋಲು. ಹ್ಞೂ, ಅಲ್ಲ ಮುರು ಉಂದ ಅಟ್ಟೆ ಯಾನ್ ಮಲ್ದಿನ ಡೋರ್ ಮುಂದೆ ಮರ ಮಾತ್ರ 30 ವರ್ಷ ದುಂಬುದ. ಅದೇ. ಹಾಂ, ಈ ಮರ. ಹಾ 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 ಅವು ಇತ್ತೆ ಮರ ಬಂಡ ಇತ್ತ ಬಂಡಾರವು? ಒಂದು ಐತಾಳ್ದ. ಐತಾಳ ಅದೇ. ಹಾಂ, ಐತಾಳ್ದ ಬಳ್ಳಿ. ಬಳ್ಳಿ ಅದೇ. ಹಾಂ. ಅವು ಇತ್ತ ಇಂಚ ಇಂಚ ಪಂಡ ಇಂಚ ಪಟ್ಟಿದ ಲೆಕ್ಕ? ಹಾಂ, ಇಂಚ ನಾನು ಇಂಚ ಪಟ್ಟಿದ ಲೆಕ್ಕ ಮಲ್ಪೊಡು. ಹಾ, ಐಕ್ ಅದೇ. ಹಾಂ, ಐಕ್. ಹಾ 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 ಹಾಂ, ಐಕ್ ಪಟ್ಟಿದ ಲೆಕ್ಕ ಮಲ್ಪೊಡು ಐನು. ಹಾ ಹಾ ಬೊಕ್ಕ ಒಂದಾಯಿ ಬೊಕ್ಕ ಸಾಧಾರಣ? ಆ ಮುಂದೆ ಪಟ್ಟೆ ಬೇಕಲ್ಲ ಈ ಚರ್ಮಲೇನ ಇಂಚ ಚರ್ಮಲೇನ ನೀರು ಪಾಡದು ಅವೇನು ನನೆತ್ತದು ಏಡ್ದ ಚರ್ಮದ ಮೇಲ್ಡು ರೋಮ ಉಂಡದೆ ಅವೇನು ದೆಪ್ಪುವ ಸುರುಕು ಓಂಟೆಡ್ ಇಂಚ ಓಂಟೆಡ್ ಪೆರೆಸಿ ದೆಪ್ಪುವ ಓಂಟೆಡ್. ಈ ಓಂಟೆಡ್ ಪೆರೆಸದು ದೆಪ್ಪುವ, ದೆತ್ತದು ಅವಿಡದ ಬೊಕ್ಕ ನೀರು ಬಣ್ಣು. ಅದೇ. ಹಾಂ, ಅವು ನೀನು ಬೊಟ್ಟು ಪೆರೆಸರಾಗಿ ದೆಪ್ಪರಾಗಲ ಬೊನ್ನೆ ಪಡ ತಿಕ್ಕೊಡು ಸುರುಕು. ಅದೇ. ಜಿಂದಂತ ಸೊಲ ಪಡ ಪರ್ಪುಜತೆ ಓಂಟೆಡ್ ತಿಕ್ಕು ನಿಂಕಲಿ. ನಿಕ್ಲ ಐತೆ ಏಡುದ ಪೂರ ತಿಕ್ಕೊಂಡು? ಹಾಂ, ಇವು ಏಡದ ಮೂಲೆ ಮಂಡಿಲು ಉಂಡದು. ಮಂಡಿಡ್ ತಿಕ್ಕೊಂಡು ಅದೇ. ತಿಕ್ಕೊಂಡು ಏಡ್ದ. ಆಡ ಐಕ್ ಕ್ರಾಯ ದರ ಉಂಡೆ ರೇಟ್ ಉಂಡೆ? ಕ್ರಾಯ್ ಕೊರೊಡು ಐಕ್. ಒಂಜಿ ಎಲ್ಲಿ ಆವಡು ಮಲ್ಲ ಆವಡು 1,000, 1,500. ಅದೇ, ಚರ್ಮಗ್ಲ. ಚರ್ಮಗ್ಲ ರೇಟ್ ಉಂಡು. ಹಾಂ. ಅವು ಪಂಡ ಅಕ್ಲೆ ಇಜ್ಜಿಂಡ ದಕ್ಕುನ ವಸ್ತು ಅವು. ಅವು ಎಜ್ಜಂಡ ಆಕಳು ದಕ್ಕುನೇ ಅವು ಕಸಕ್ಕೆ ಬಣ್ಣ ಅಂಡ ಇಂಕಲ್ ಪೋದ ರೇಟ್ ಆಯ್ತು ಕೇನಾಗ ಇದ್ದಾಕಲು. ಕೆಲವು ಇಂಚ ಮಂಡಿದ ಬೇತ ಕುಡ್ಲ ಕೂಡ ಕಡಪುರು ಮಾತಾಡ ತಲ ಕೊನ ಕೊನ ಪೂಜೆ. ಅದೇ. ಅವಳ ಅವಕ್ಲ ಈ ನಿತ್ಯ ಕೆತ್ತೇರ್ನಂಡ ಮಧ್ಯಾಹ್ನ ಅಣ್ಣಗ ಕೊನೆಯದ ಕೊನೆ ಇಜ್ಜಿಂಡ ಆಕಲಾಗಲ ಅವು ಇಜ್ಜ ಇಂಕ್ಲ ಇಜ್ಜ. ಹಾಳಾಪುಂಡು ಪುರಿ ಬತ್ತದ ಹಾಳಾಪುಂಡು ಅದೇ. ಇಂಕ್ಲ ದಿತ್ತಿನಾದಾಗ ಇಂಕ್ಲ ತಿಕ್ಕೋಡ ಇಂಕ್ಲ ಒಂದು ಗುಂಟ ಪಾಡ್ದು. ಅದೇ. ನುಂಗವಡ ಇಂಕ್ಲ. ಹಾ ಹಾ ಇಂಕ್ಲ ನುಂಗದು ಗುಂಟ ಪಾಡ್ದು. ಚರ್ಮದ ಒಂಜಿ ಎದ್ದಿನ ಪೋಪುಂಡು ಒಂಜಿ? ಅವು ಇಂಕ ಇಂಕ್ಲೆಗ್ ಈ ಮೂಲ ಏನು ನುಂಗನುಂಡು 5 ದಿನ ತಾಗುಂಡು. ಕರೆಕ್ಟ್ ನುಂಗೊಂಡು 5 ದಿನ ತಾಗುಂಡು. ಅದೇ. 5 ದಿನ ನಡ್ದು ಬೊಕ್ಕ ಕೂಡ ಡೋಲಿಗೆ ಏತ್ ಮಲ್ಲ ನೆಕ್ ಏತ್ ಮಲ್ಲ ಮುಚ್ಚಿಗೆ ಮಲ್ಪ ಬೋಡು ಆತ್ ಮಲ್ಲ ಮುಚ್ಚಿಗೆ ಎತ್ತು ಕಟ್ ಮಲ್ತದೆ, ಬಾಕಿ ವೇಸ್ಟ್ ಅವು. ಅದೇ. ಹಾಂ, ಅವು ವೇಸ್ಟ್. ಅವಿನ ಬೊಕ್ಕ ನೆಕ್ ಕೂಡ ನೀರು ಪಾಡ್ದು. ಹ್ಮ್ ಹ್ಮ್ ಕೂಡ ನೆಕ್ ಈ ಮರಕ್ಕೆ ಅవి ಅಂಚಿನ ಅಟ್ಟೆ ಮಲ್ತು ನೆಕ್ ಅನ್ನೆ ತಿನ್ಪವರುಂಡು ಕುಲ್ಲೊಂದು. ಕುಲೊಂದು ಅದೇ. ಕುಲ್ಲೊಂದು ತಿನ್ಪವರುಂಡು. ಹ್ಞೂ, ಅವು ತೆರಿಪಂಡ ಇನ್ನು ಇಂಕ್ಲ ಇತ್ತೆ ಟೈಮ್ ಇಜ್ಜಿ ನೀರು ತೋಜಾತಿ ಅಂತ ಮಲ್ತದೆ ಅವನ ಟೈಮ್ ಇಜ್ಜಿ ಐಕ್ ಬತ್ತ. ಒಂದು ಬಲ್ಲು ಬೊಕ್ಕ ಬಾಣೆ? ಹಾಂ, ಬೊಕ್ಕ ಎಂಕಲ್ ಒಂದು ರಡ್ಡ್ ಲಂಚ ತಾಯಿರ್ ಮಲ್ತ ಅನ್ನೆ ಉಂಚ ತಿನ್ಪದಾಯಿ ಬೊಕ್ಕ ನೀನು ನೆಕ್ ನೀನು ಮರ ದೀದು. ಹ್ಮ್ ಹ್ಮ್ ಮರ ದೀದು ಅದನ್ನ ರಡ್ಲ ಒಟ್ಟು ಕಟ್ಟದು ಪಕ್ಕ ಈ ಬಲ್ಲು ಬೊಕ್ಕ ಬಣ್ಣ. ಅದೇ. ಹಾಂ, ಅವು ನಾನಾ ನಮ್ನಿ ಪಾಡುವರು. ಕೆಲವರು ಇಂಚಿಡ್ದೆ ಒಟ್ಟೆ ಮಲ್ತ ಪಾಡುವರು. ಎಂಕಲ್ ಯಾನ್ ಎಂಕಲ್ ಒಟ್ಟೆ ಮಲ್ಪುನ ಇಂಚಿಡ್ದು. ಇತ್ತ ಆಕುನ ಸೈ ಒಂದು ನಮ್ಮ ಕೋಲುಡು ಆಕುನ ಸೈಡ್ ಬೇತೆ ಉಂಡು, ಕೈಟ್ ಬೊಟ್ಟುನ ಈ ಶಬ್ದ ಒಂದು ಬೇತೆ ಕೈಟ್ ಉಂಡು. ಅಲ್ಲ, ಒಂದು ಕೈಟ್ ಬೊಟ್ಟುನ. ಒಂದು ಒಂದು ಕೋಲ್ಡ್ ಬೊಟ್ಟುನ ಒಂದು. ಅವು ಒಂದ್ ಪಂಡ ಐಕ್ ತಕ್ಕ ನಿಕಲ್ ಸೆಟ್ ಮಲ್ಪುವರು ಅತೆ. ಅವು ಪಂಡ ನಮ್ಮ ಚರ್ಮ ಮಲ್ಪುನ ಐಟ್ ಇಪ್ಪುನ ಅಂದ್. ಚರ್ಮ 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 ದೆಪ್ಪು ದಪ್ಪ ತೆಲ್ಪ. ದಪ್ಪ ತೆಲು ಮಲ್ಪುನ ಐಟ್ ಇಪ್ಪುನ ಅದೇ. ಅಂದು ಅವು ದಪ್ಪ ತೆಲ್ಪು ಬರ್ಪುಂಡು. ಬತ್ತೆ. ಪ್ರಾಯದ ಏಳುದ ಪ್ರಾಯದಂಡ ಅವು ದಪ್ಪ ಬರ್ಪುಂಡು. ಬೊಕ ತೆಲ್ಪುದ ಪ್ರಾಯ ಕಿನ್ನಿ ತೆಲ್ಪು ಬರ್ಪುಂಡು. ತೆಲ್ಪುದ ಬರ್ಪುಂಡು ಅದೇ. ಅಂಚ. ಸಾಧಾರಣ ಒಂದು ಏತ್ ವರ್ಷದಿಂಚ ಈ ನಿಕಲ್ ಒಂದು ಮಲ್ತೊಂದುಲ್ಲಾರ ಈ ಈ ಡೋಲ್ ಮಲ್ಪುನವೇನು ಏತ್ ವರ್ಷದಿಂಚ? ಎಂಕ್ಲೆ ಸಾಧಾರಣ ಒಂಜಿ 10 20 ವರ್ಷ ಆಂಡ್ ಎಂಕ್ಲೆ ಯಾನ್ ಸ್ಟಾರ್ಟ್ ಮಲ್ತದೆ. ಈರ್ ಇರ ಮಾಮುಡು ಕಲ್ತಾರ ಅದೇ. ಯಾನ್ ಕಲ್ತೀನಿ. ಇರ ಮಸ್ತ್ ಖುಷಿ ಕೊರ್ಪುಂಡು ಒಂದು ಬೇಲೆ. ಎಂಕ್ಲೆ ಇಂದ್ ಬೇರೆ ಇದ್ದೀನಿ ಯಾನ್ ಹೊರ ಮಧ್ಯಾಹ್ನ ಒನ್ನ ತಲ ಮುಡ್ದು ಮಲ್ತೊಂದು ಇಂಕ್ ಪಾತ ಪಾತ ಆಸ್ಟ್ ಇಂಟ್ರೆಸ್ಟ್ ಇತ್ತು. ಇತ್ತಂಡ ಡೋಲ್ ಈನಾಡ ಮಲ್ತೊಂದು ಡೋಲ್ದ ಬೇಲೆ. ಇಂಚ ನಲ್ಲ ಬೇಲೆ ಮಲ್ತೊಂದು. ಇತ್ತೆ ಬೇತಕ್ಲೆ ಬೋರ್ಡ್ ಅಂಡಲ ಮಲ್ತ್ ಕೊರ್ಪಾರ ಡೋಲು. ಯಾನ್ ಎಂಕಲ್ನ ಸಂಘಟನೆ ಬರ್ತದೆ, ಅಕ್ಕಲನೆ ಅಕ್ಕಲೆ ಮರ ಕಣತ್ತು ಕೊಡ್ತೀನಿ. ಸಂಘಟನೆದಕ್ಲೆ? ಅಕ್ಕಲೆ ಮರ ಮರ ಕಣತ್ತು ಕೊಡ್ತೀನಿ. ಆ ಇನ್ ಡೋಲು ಯಾನ್ ಉಂತುದು ಎನ್ನ ಬಾರಿನ ಪತ್ತೊಂದು ಯಾನ್ ಮಲ್ತದೆ ಕೊಡ್ತೆ. ಓ ಅದೇ. ಅಕ್ಕಲೆ ತಾಯಿರ್ ಮಲ್ತದೆ. ನಿಕಲ್ ಡೋಲು ಏರ್ಕೆಂಡಲ ಡೋಲು ಒಂಜಿ ಮಲ್ತ್ ಮಲ್ತು ಕೊರ್ಪ. ಹಾಂ, ಎಂಕಲ್ನ ಜಾತಿ ಎಂಕಲ್ನ ಜಾತಿ ದಾಖಲೆ ಎಂಕಲ್ನ ಕುಲ ಕಸಬು ಮಲ್ಪ ಬಣ್ಣ ನೀನು ಕಣ್ಣಲ್ಲಿ ಯಾನ್ ಮಲ್ಪೆ ಯಾನ್ ಮಲ್ತು ಕೊರ್ಪ ಐಕ್ ಬೋರ್ಜ. ಪಂಡ ಒಂದು ಇಂಚ ಮಲ್ಪುನ ಒಂಜಿ ಬಾರಿ ಬಾರಿ ಕಮ್ಮಿ ಸಂಖ್ಯೆ ಇಪ್ಪುನ ಇಂಚ ಡೋಲ್ ಮಲ್ಪುನ ಒಂಜಿ ಇಂಚಿನ ವೃತ್ತಿಪರ. ಮಸ್ತ್ ಕಮ್ಮಿ, ಮಸ್ತ್ ಕಮ್ಮಿ, ಮಸ್ತ್ ಕಮ್ಮಿ. ಅಲಕ್ಕ ನಮ್ಮ ಒಂದು ಒಂಜಿ ಉರಿಯೋಡು ಅತೆ. ಒಂದು ಒರಿಯೋಡು ಒರಿಯೋಡು ಯಾನ್ ಅಪ್ಪಗಲ ಎಂಕಲ್ನ ಮೂಲ ಸಂಘಟನೆದಾಗ ಮತ್ತು ಪೇತ ಪಿದೆ ಪೂರ ಉಂತಾದಿರಿ. ಎಂಕಲ್ ಮೂಲ ಯಾನ್ ಉಂತಾದೆ ಯಾನ್ ಮೂಲ ಎಂಕಲ್ ನಮ್ಮ ತಾಯರ್ ಮಲ್ಪಗ ಐನ್ ಡೋಲ್ ಮಲ್ಪೋಡೆ, ನಮ್ಮ ಡೋಲ್ ಬೋಡೆ, ನಮ್ಮನ ನಮ್ಮನ ಜಾತಿ ಕಾಸು ಬಿಡ್ರವಲ್ಲಿ ನಮ್ಮ ಜಾತಿ ಕಾಸು ಪುಡ್ಪುಂಡ ಕುಡುಪು ತರಿಪು ಕುಡುಪು ಅವು ಪೂರ ಬಿಡೋಡು. ಅಪ್ಪಗ ಜಾತಿ ಇಜ್ಜೆ ಲೆಕ್ಕ ನಮ್ಮ ಅವ ಬೇಲ ಮಲ್ಪಗೆ ಒಂದು ಬೇಲ ಮಲ್ಪರ ಬಲ್ಲಿ ಪಂಡದಾನೆ ಅವ ಎಂಕಲ್ ಮೂಲ ತಾಯರ್ ಮಲ್ತ ಎಂಕಲ್ ಮಲ್ತೊಂದಿಲ್ಲ. ಇನಿ ಮುಟ್ಟಲ್ಲ ಎಂಕಲೇನ ಇರಲ್ಲ ಅಂದಿಕಲ ಅಂಚ ಮಲ್ಪರವಲ್ಲಿ ಅವು ಮಲ್ಪರ ಬಲ್ಲಿ ಪಂಡ ಎಂಕಲ ಒಂಜಿ ಊರು ಆಜಾರಲ್ಲ ಇಜ್ಜಿ. ಇನ್ನೇನು ತಾಯ ಸ್ವತಂತ್ರವಾದ ನಿಕ್ಲೆ ಎಂಕಲ್ ಎಂಕಲಿಗೆ ಸಂಬಳ ಕೊರ್ಪೆರು ಆಡ ಎಂಕಲ್ ಪೋಪ ಸೇವೆ ಮಲ್ಪ ಎಂಕಲ್. ಅದೇ. ಎಂಕಲ ಸಂಬಳ ಕೊರ್ಪೆರು ಎಂಕಲ ಅವ್ಲು ಉಂತುಲೆ ಮೂಲು ಓಲು ಉಂತುಂಡ ದೋಲ್ ಬೊಟ್ಟನೆ ದೋಲೆ ದೋಲಿಗೆ ಬುಟ್ಟನೆ ಸಂಬಳನೇ ಕೊರ್ಪಿನಿ ಬೇತಗ ಕೊರ್ಪೆರ ಇಜ್ಜಿ. ಎನ್ನ ಎನ್ನ ಅಭಿಪ್ರಾಯ ಅಂಚ. ಹಾಂ. ಏರು ಒಂದತ್ತಂದ್ರೆ ಈರು ಕೂಡ ಒಂಜಿ ಆತ ಕೆಲಸ ಎಲ್ಲ ಮಲ್ತೊಂದುಲ್ಲಾರ. ಯಾನ್ ಇಂತ ಪುರ ಪುರಸಭೆಗೆ ಇಂಚ. ಅವು ಏತ್ ವರ್ಷದಿಂದ? ಅವು ಸಾಧಾರಣ ಒಂಜಿ 18 20 ವರ್ಷ ಮುಟ್ಟ ಮುಟ್ಟ. ಕಾರ್ಕಳಡ್ ಕಾರ್ಕಳ ನಗರಸಭೆ ಮಲ್ತೊಂದುಲ್ಲಾರ ಅದೇ. ಕಾರ್ಲಾಡ್ ನಗರಸಭೆ ಅಂಚ. ಎನ್ನ ರಜೆಟ್ ಟೈಮ್ಡು ಎಂತ ಎಂಕ ಪೋಡುಂದಂಡ ಯಾನ್ ಒಂಜಿ ರಜೆ ಪಾಡ್ದು ಇಂತ ಇಂದತ್ತ ದೋಲ್ದ ಬೇಲೆ ಪೋಪೆ. ಬೊಕ ಎಂಕನ ಐತಾರದ ನಿಂಕಲೆ ರಜೆ ಕೊರ್ದು ಐನ್ ಇಂದೆನ್ ತಯಾರು ಮಲ್ತೊಂದು ಉಪ್ಪುವೆ. ಇಂಚ ಮೆಗ್ಯನ ಅಕ್ಲೆನ ಅರ್ಧನ ಅಕ್ಲೆನ ಪತ್ತೊಂದು ಇಂದೆನ್ ತಯಾರು ಮಲ್ಪುವೆ. ಒರಿ ಎರಡು ದಿನ ತಯಾರು ಮಲ್ಪರೆ ಅಂಚ ಕೆತ್ತುನ ಪತ್ತನ ಒರಿ ಎರಡು ಮಲ್ಪರೆ ಆಪುಂಡು. ಇಂಚ ತಿನ್ನನ ನೆಕ್ ಮುಚ್ಚಿಗೆ ಮಲ್ಪುನಾಗ ಒರಿ ಎರಡು ಆಪು ರಡ್ಡು ಜನ ಬೋಡಿ ಏರಾಣಲ ರಡ್ಡು ಜನ ಬೋಡಿ. ಇತ್ತ ಅವ್ಲು ಒಂಜಿ ಮಲ್ಲ ಡೋಲ್ ಉಂಡತೆ, ಅವು ಒಂಜಿ ವರ ತೋಜಾವರ ಇಂಚ ಅಂದ್ ಅರೆ ಇತ್ತ ಒಂದು ಆಲ್ಮೋಸ್ಟ್ ಪೂರ ಒಂತ ರೆಡಿ ಆತ್ನತೆ. ಒಂದು ನನ್ನ ಒಂತೆ ಬೇಲೆ ನೆಟ್ಟು ನೆತ್ತ ಅಂತ ಅರು ಇಂತ ದೆಪ್ಪರಾಗಿಲ್ಲ ನೆತ್ತ ಒಂತೆ ದಪ್ಪ ಒಂದು ಈಜಿ ನಾನು ಅಂದೇಳಿ ಚೂರು ಸಪ್ರ ಒಂತೆ ಸಪ್ರ ಆಪುಂಡು ಅಂತ. ಹಾಂ, ಒಂತೆ ಉಲ್ಲ ಉಲ್ಲ ಒಂದು ಚೂರು ತಿಪ್ಪ ತೆತ್ತದು ಇದರ ಚೂರು ಲೆವೆಲ್ ಮಲ್ಪರ ಮಾತ್ರ ಮಕ್ಕ ಜಿಂದದ ಬೇಲೆ ಆತ ನೆಟ್ಟು ಬೊಕ್ಕ ನೆಕ್ಕ. ಸಾಧಾರಣ ತೇದ್ದಿಂದ ಉಂಡು ಒಂದಿತ್ತೆ. ಹಾಂ, ಒಂದು ಸಾಧಾರಣ ಒಂಜಿ 5 ಕೆಜಿ ಮುಟ್ಟ ಅಣ್ಣ. ಅದೇ ಜಾಸ್ತಿ ಇತ್ಲಗನೆ ತೋಜಿ. ಅಣ್ಣ 5 ಕೆಜಿ ಮುಟ್ಟ ಬರು ಅದನ್ನು ಜಾಸ್ತಿ ಇಲ್ಲ ಬನ್ನಲ್ಲಿ. ಅದೇ. ದಯಮಂಡ ಅತಿ ದಪ್ಪ ಉಂಡು. ಮಾತ್ರ ದಿನ ಜಾಸ್ತಿ ಅಂಡಲ ಬೊಕ ಪತ್ತೊಂದು ಕುಗ್ಗೆಲ್ ಪಾಡು ನೋಡತ್ತದ. ಬಂಗ ಅದೇ. ಹಾಂ, ಇಂದೆಕ್ ಇಂಚ ಇತ್ತ ಮಲ್ಲ ದೋಲ್ ಮಲ್ಪುನಾಗ ದುಂಬ ದಾಕಲ್ ದಂಡದ ದೋಲ್ ಮಣ ಅಂತೇಳಿ. ದಂಡ ದೋಲ್ ಪಂಡ ಇಂಚ ಬೊಟ್ಟುನು ಒರಿ ಬೊಟ್ಟುನು ಒರಿ ಪಿರಾಡ್ದ ಪುಗೆಲ್ ದಿದ್ ಬೊಟ್ಟುನು ಒರಿ ಎದುರುಡು ಇಂಚ ಪಾತಂಗ್ ನಿಂತೋನಾರ. ಒರಿ ಪತ್ತೊಂಡ್ರೆಗೆ ದುಂಬು ಈತ್ ಮಲ್ಲ ಡೋಲ್ ದುಂಬು ಅದೇ. ಈತ್ ಮಲ್ಲ ದೋಲ್. ಒರಿಯಾಗ ಆಪುಜ. ಒರಿಯಾಗ ಹಾಪುಜಿ ಒರಿಯಾಗ ಇಂದಂತೆ ದುನ್ನಂಡತೆ. ಒರಿ ಪಸೊಂಡ್ರೆ ಬೋಡು. ಬೋಡು ರಡ್ಡು ಜನ ಅಂತ ಯಾಕೆ ದಂಡದ ದೋಲು ಮನ್ಪಿನಿ ದುಂಬು ಮೂಲ ಕಾರ್ಲ ಮಾರಿ ಬಿಟ್ಟಿರ್ತಾನೆ ಮಲ್ಲ ದೋಲು. ಅದೇ. ಆತೆ ಮಲ್ಲ ಆಪುಂಡು ಈ ದೋಲು ಆತ ಮಲ್ಲ ಆಪುಂಡು. ಯಾನ್ ತೂತಿನ ದೋಲು ಯಾನ್ ಬೊಟ್ಟದ ನಾವು ಕಾರ್ಲದ ಮಾರಿ ಬಿಡ್ತದ ಮಲ್ಲ ದೋಲು ಯಾನ್ ಬೊಟ್ಟದಿನ ಯಾನ್ ಪುಗ್ಗೆಲ್ ದಿದ್ದು. ಅದೇ. ಹಾಂ, ಅಂಚ ಗೊತ್ತು ನಾನು ತೂತೆ. ಹಾಂ, ಹಿಂಗೆ ಡೋಲ್ ಬಂಡ ಇಂಗ್ಲ ಬಾರಿ ಇಂಕ್ ಬಾರಿ. ಡೋಲ್ ಬಂಡ ಬಾರಿ ಇಷ್ಟ ನಾನು. ಎಲ್ಲಿ ಎಲ್ಲಿ ಅಂಚಿಲ್ಲ ಡೋಲ್ ಬಂಡ ನನ್ನ ಪಪ್ಪಾಗಲ ಅಂಚನೆ ಡೋಲ್ ಬಂಡ ಪಪ್ಪಾಗಲ ಭಾರಿ ಇಷ್ಟ ಅಂಚ ಇಂಕ್ಲ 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 ಎನ್ನ ಎನ್ನ ಜೋಕ್ಲೆಲ್ಲ ಡೋಲ್ ಬಂಡ ಆಕ್ಲ ಅಂತ ಆ ಏಳು ಮಣ ಏಳ್ನ ಕಲ್ದಿರು ಆಕ್ಲ ಡೋಲ್ ಬಂಡ ಇಂಕ್ಲ ಪಾಪ ಇಂಕ್ಲ ಬರ್ಪ ಇಂಕ್ಲ ಬೊಟ್ಟೋಡು ಐಟು ಆಕ್ಲೆಲ್ಲ ಭಾರಿ ಖುಷಿ ನನ್ನ ಜೋಕ್ಲೆಲ್ಲ. ಒಂದು ಡೋಲ್ ಮಲ್ಪ ಸಾಧಾರಣ ದಿನದಾಗುಂಡು. ನನ್ನ ಹೆಚ್ಚು ದಿನದ ಆಗುದು ನಾನು ಒಂಜಿ ವಾರದಲ್ಲೇ ಆಪುಂಡು. ಹಾಂ, ಒಂಜಿ ವಾರದಲ್ಲೇ ಆಪುಂಡು ಪಂಡ ಇನ್ನಿತ್ತ ದಿನದ ಆತು ಇನ್ನೊಂದು ಇಂಕ್ಲೆ ಪೋರುಂಡು ಅತ್ತ ಜನ ಇನ್ನಿ ಸಾಧಾರಣ ಆತು ಅಂಚ. ಒಂದು ನನ್ನ ನೆಕ್ಕ ಅವೆ ನೆಕ್ಕ ಅಟ್ಟೆ ಮಲ್ತು ನೆಕ್ಕ ಅಂಚನೆ ಮುಚ್ಚಿಗೆ ಮಲ್ತು ದ್ವಾರ ಪಾಡ್ರೆ ಅವೆಲ್ಲ ಇಂದು ಇಂಚ ಪೊಲ್ಲಿಗೆ ಮಲ್ಪರ ಉಂಡತೆ. ಅಲ್ಲ ಇಂದು ಪೊಲ್ಲಿಗೆ ಮಲ್ದಿನ ಎಂಕ್ಲೆ ಕೈ ಕೈಟ್. ಅದೇ. ಒಂದು ಪೊಲ್ಲಿಗೆ ಎಂಕ್ಲೆ ಯಾನೆ ಮಲ್ದಿನ ಬೊಕ ಇನ್ನು ಆರು ದನಕ್ಲೆ ಮಲ್ದಿನ ಒಂದು ಪೊಲ್ಲಿಗೆ. ಹಾಂ, ಪೊಲ್ಲಿಗೆ ಮಲ್ತದು ಅಂದ್ರೆ ಇಂಚ. ಒಂಜೇ ಸೈಡ್ ಬರ್ಪುಂಡು ಅದೇ. ಹಾಂ, ಅಂದ್ ಅಡಿ ದಾಲ ಇಜ್ಜಿ. ಅಡಿ ಇಂಚ ಅವು ಒಂದಂತ ಎಂಕಲ್ ನೆಕ್ ಮುಚ್ಚಿಗೆ ನೆಕ್ ಪೆಟ್ಟಾವರ ಬಲ್ಲಿ ಬಣ್ಣ ಬಿಡ್ತೀನಿ ಚಿನ್ನ ಕಟ್ ಮಲ್ಪರಂಡು ಹಾಂ ಲಂದೆ ತಲಕನೆ. ಅಪಂಡ ಅದೇ ಡೋಲ್ ದೊಟ್ಟು ಚೆಂಡೆಲ ರೆಡಿ ಮಲ್ತು ಕೊರ್ಪಾರಿ. ಅಂದಲೆ. ಅದೇ ಡೋಲ್ ದೊಟ್ಟುಗು ಚೆಂಡೆಲ. ಚೆಂಡಲ್ ಎಂಕ್ಲ ಯಾನ ಪೂರ ಈ ನೆಟ್ಟ ವಾಂಟೆ ಎಂಕ್ಲೆ ಬಿಡ್ತೀನಿ, ವಾಂಟೆಲ್ಲ ಯಾನೆ ತಯಾರು ಮಲ್ಪನು. ಅದೇ. ಹಾಂ. ವಾಂಟೆ ಪಂಡ ಕೊಳಲು. ಕೊಲಲ್ ಎಂಕ್ಲೆ ಯಾನೆ ತಯಾರು ಮಲ್ಪನು. ಈರೆ ಮೂಲೆ ಅದೇ. ಹಾಂ, ಯಾನೆ ತಯಾರು ಮಲ್ಪನು ಪೂರ. ಇಂಕ ವಾಂಟೆ ಮಾತ್ರ ಎಂಕ್ಲೆ ತುದವರಿಗೆ ಪೋನಾಗ ಈ ಗಾಲಾಗ ನೆಕ್ಕ ಒಯ್ಕಲ ಇಂಕ್ಲ ಇಂಚ ತುದರ್ತ ಬರಿಕೆ ಪೋಂಡ ವಾಂಟೆ ತಿಕ್ಕಂಡು ಅವನು ತೋರದ ವಾಂಟೆ. ಅವ್ಲು ಪತ್ತ ದೂರ್ಪುವರ. ಹಾಂ, ಮುಂಗೋಡು ಬೊಕ್ಕ ಬತ್ತದ ಅದು ದಿಕ್ಕೆಲ್ಗ್ ಆಯ್ತಾಗ ಸೈಕ್ ಬೋಡ್ತಿನ ಸರಲು ಉಂಡು ಒಂಜಿ. ಅದೇ. ಅದು ಚರಲು ಉಂಡು. ಇತ್ತೆ ಕೋಲು ಬತ್ತಂಡ ಚೆಂಡೆದ ಕೋಲುಗು? ಅವು ಚೆಂಡದ ಕೋಲು ದುಂಬು ಇಲ್ಲ ಬುರುಡು ಮಲ್ತು ಅಂತ ಒಂದಲ್ಲ, ಒಂದು ಇಲ್ಲ ಬುರುದ ನಾನು, ಒಂದು ನಾನು ಇಲ್ಲ ಬುರುದ ಅಲ್ಲ, ಒಂದು ಇಲ್ಲ ಬುರುದ. ಹಾ ಹಾ ಹಾ, ಚೆಂಡೆ ಗುಂದೆ ಅವಳದೆ. ಹಾಂ, ಎಂಕಲ್ ದುಂಬು ಎಂಕಲ್ ಬೂರು. ಇಲ್ಲ ಬುರು. ಇಲ್ಲ ಬುರು ತೋರ ತೋರದ ಬುರ್ಲ ಬುರುನು ಪೆರೆಸದು ಇತ್ತು. ಹಾಂ, ಎಂಕ್ಲೆ ಬೋಡ್ತಿಲ್ಲ ಕುಂದೆನ್ನ ಜೋಕ್ಲೆ ಬೋಡೋದು ಇತ್ತು ಬರ ಮಲ್ತೀನಿ. ಈಗ ಎಂಕ ಎಂಕ್ಲೆ ಗಂಡ ಈ ತೋರ ನೆಡ್ದಂತ ತೋರ ಬೋಡ್ತೀನಿ. ನಲ್ಲ ತೋರ. ಹಾಂ, ಎಂಕ್ಲೆಗ್ ಅಂಚ ಅಕ್ಕಲೈತೆ ಜೋಕ್ಲೆಗ್ ಇತ್ತೆ ಸಾಪುರ ಆವಡು ಅಂಚ ಸಾಪುರ ಮಲ್ತೀನಿ. ಕಲ್ಪುನಗ. ಹಾಂ, ಈತ ಉಂದಲ ಹಾಕಲ್ಲ ಯಾಂಗರ್ದ ಕೈ ಯಾಂಗರ್ ನಮ್ಮ ಕುಂಟುಂಗರ. ಆಯ್ತದೆ. ಹಾಂ, ಆಯ್ತು. ಹ್ಯಾಂಗ್ಲ. ಹಾಂ. ಹಾ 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 ಹಾ, ನೆಟ್ಲ ಪೆಟ್ಟು ಕರೆಕ್ಟ್ ಕೊಲ್ಲು. ಹಾಂ, ಕಟ್ ಕರೆಕ್ಟ್ ಉಂಟು ಪಂಡ ಹಾಕ್ಲೆಗ್ ಬೋಡ್ತಿಲಕ್ಕ ರಾಪುಂಡವು. ಅದೇ. ಹಾಂ. ಬೊಕ್ಕ ಉಂಡೆ ತಂಡ ಡೋಲ್ ದೆತ್ತೆ ಕೋಲು? ಆಯ್ತ, ಕೋಲು ಎಂಕಲ್ ನೆತ್ತ ಮಲ್ತೀನಿ ಆಯ್ತಾ. ಅವು ಏನು ಮುಳ್ಳುದ ಪಂಡತೆ ಆಯ್ತಾ ತಯಾರು ಮಲ್ದಿನ ಒಂದು ಕೋಲು, ಒಂದು ಅಗ್ರ. ಈ ಕೋಲು ಒಂದು ಎಂಕ್ಲೆ ತಯಾರು ಮಲ್ದಿನ. ಈ ಕೋಲು ಎಂಕ್ಲೆ ತಯಾರು ಮಲ್ತದೆ, ಎಂಕ್ಲೆ ಕಟ್ ಮಲ್ತದೆ ಒಂದು, ಮತ್ತೆ ಎಂಕ್ಲೆ ಪೇರಿಸ್ತೀನಿ. ಹಾಂ, ಯಾನ್ ಯಾನ್ ಒಂದು ಏನು ಮಿಗ್ಗಿ ಮಲ್ದಿನ ನನ್ನ ನನ್ನ ರಡ್ಡು ಕೋಲು ಯಾನ್ ಮಲ್ದಿನ ಉಂಡು. ಬೊಕ್ಕ ಲಾಯ್ಕ್ ನೆಕ್ ನೀನು ಕಾಯ್ಪನಾಗಲ್ಲ ಒಂದು ಇಂಚನ ಒಂದು ತುಂಡು ಕಾಯಿ ಬೊಟ್ರ ಉಂಡು. ಅದೇ. ಹಾಂ, ಈ ತುಂಡು ಎಂಕ್ಲೆ ನೆಕ್ ಇನ್ನೇನು ದ್ವಾರ ಜಾಪುಣ್ಣಾಗ ಒರಿ ಮೂಲು ಬೊಟ್ರೆ ನನ್ನ ಸರ್ಕೆ ಮಲ್ಪರ. ಬಲ್ಲು ಲೂಸ್ ಆಂಡ. ಹಾಂ, ಲೂಜು ಅಂದ ನೆಟ್ಟು ಬೊಟ್ರೆ. ಅದೇ. ಹಾಂ, ಒಂದು ಈ ಒಂದು ದುನ್ನ ಉಂಡು, ಒಂಜಿ ಸುತ್ತೆ ದಾತ ದುನ್ನ ಉಂಡು. ಅದೇ ಆವಡ್ರೆ ಅಣ್ಣ, ಈರ್ನ ಕೆಲಸ ಕಾರ್ಯಲು ಅಂಚನೆ ಇರ್ ಮಲ್ಪುನ ವೃತ್ತಿಲ ನಾನಾ ತಿಂಚ ಮುಂದುವರಿಯಾಡು. ಬೊಕ್ಕ ಇಂಚಿನ ಕೆಲವೊಂಜಿ ನಮ್ಮನ ಆಚರಣೆ ಸಂಸ್ಕೃತಿಲು ತುಳುನಾಡದ ಒರಿಯಾಡು ಬಂದು ಇರಡಲ ಒಂಜಿಕೇನೊಂದು. ಈ ದೇವ್ರ ದೇವೇರು ಮಲ್ಪವನದು ನಮ್ಮ ಮಲ್ಪನತ್ತದೆ ದೇವರು ಎಡ್ಡೆ ನಮ್ಮ ನಡಪುರ ಇಂಚಿನ ನಮ್ಮ ಉಲ್ಪತ್ತಿನ ಪಾತಿರೋದು.